ನುಗ್ಗೆ ಸೊಪ್ಪುದ ಮಸಾಲೆ ದೋಸೆ ಮಲ್ಪುಗ. ನುಗ್ಗೆ ಸೊಪ್ಪು ಒಂತೆ ರೆಡ್ ಪವಾರಿ ಒಂಜಿ ಮುಕ್ಕಾಲು ಕಪ್ಪುದಾತು ಮುಕ್ಕಾಲು ಒಂತೆ ಕಮ್ಮಿ ಮುಕ್ಕಾಲು ಕಪ್ಪುದಾತು ಕಡಲೆಬೇಳೆ ಒಂಜಿ ಕಪ್ಪುದಾತು ಕುಡು ಬೊಕ ಒಂಜಿ ರೆಡ್ ನೀರುಳ್ಳಿ ಬೊಕ ಮಸಾಲೆಗ್ ಒರ್ಮ ಮುಂಚಿ ಒಂಜಿ ಸ್ಪೂನು ಕೊತ್ತಂಬರಿ ಅರ್ಧ ಸ್ಪೂನ್ ದಾಸೇಮಿ ಒಂಜಿ ಕಾಲು ಸ್ಪೂನ್ ದತ್ತು ಜೀರಿಗೆ ಬೊಕ್ಕ ಒಂಜಿ 4 ಅರಿ ಬೆಳ್ಳುಳ್ಳಿ ಒಂದು ತುಂಡು ಶುಂಠಿ ಬೊಕೊಂತೆ ಮಂಜಲ್ ಪುಡಿ ಬೊಕ ಇಲ್ಲಿಯ ತುಂಡು ಪುಳಿ ಮನ್ಪುನ ವಿಧಾನ ಅರಿಂಗ್ ಮಿಕ್ಸಿ ಪಾಡ್ಕ ಫಸ್ಟು ನೆಕ್ಕೊಂತೆ ನೀರು ಪಾಡ್ದು ನಮಗೆ ಗ್ರೈಂಡ್ ಮಾಡ್ತೀನಿ ಮತ್ತೆ ಇತ್ತು ನೈಸ್ ಆಂಡು ನೆಕ್ ಪಾಡ್ಗ ಇತ್ತು ಅವೇ ಮಿಕ್ಸಿ ಜಾರ್ಗೆ ಕೊಡಲ ಪಾಡ್ಗ ಇದಕ್ಕೊಂದು ಮಸಾಲೆ ಪೂರ ಐಕೆ ಪಾಡ್ಗ ಮುಂಚಿನ ಫ್ರೈ ಮನ್ಪೋಡು ಒಂದು ಪೂರ ಸಾಮಾನು ಫ್ರೈ ಮನ್ಪುದ್ದು ಪಾಡು ನಮ್ಮ ಒಂಚೂರು ನೀರು ಪಾಡ್ಗೈಕು ಮತ್ತು ಮುಚ್ಚಳ ಮುಚ್ಚಿದ್ದು ಗ್ರೈಂಡ್ ಮಾಡಿ ನೈಸ್ ಆಂಡು ನೆಲ್ಲ ಐಕ್ ಪಾಡ್ಗ ಪಾಡು ಒಟ್ಟಿಗೆ ಮತ್ತು ಮಿಕ್ಸಿ ತೊರತಿ ನೀರೆಲ್ಲ ಪಾಡ್ಬೇಕು ಮತ್ತು ನುಗ್ಗೆ ಸೊಪ್ಪುಲ ಪಾಡ್ಗ ಮಸ್ತ್ ಎಡ್ಡೆ ನುಗ್ಗೆ ಸೊಪ್ಪು ಪೂರ ರೋಗ ನಿರೋಧಕ ಶಕ್ತಿ ಜಾಸ್ತಿ ಮಾಡ್ಕೊಂಡು ಮತ್ತು ಈ ನೀರುಳ್ಳಿ ಎಲ್ಲ ಹೀಗೆ ಪಾಡ್ಗ ಮತ್ತು ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಮತ್ತು ಶೋಪ್ ಮಿಕ್ಸ್ ಮಾಡ್ಕೋಗ ಮತ್ತು ಕಾವಲ್ದಿಕ್ಕ ಕೊಂಚ ಎಣ್ಣೆ ಪಾಡ್ಗ ಮತ್ತು ದೋಸೆ ಬೇಯ್ಪುಗ ಟ್ರೆಡಿಷ್ನಲ್ ರೆಸಿಪಿ ನಿಮಗೆ ಹಾಕಿದಾಗ ನಮ್ಮ ತಿನ್ನೋದು ನುಗ್ಗೆ ಸೊಪ್ಪಿನ ದೋಸೆ ಕೂಡ ಕೇಸು ಕೂಡ ಹಾಕಿ ಮಾಡಿ ತಗೊಂತೆ ಎಣ್ಣೆ ಮಾಡಿ ಮುಚ್ಚಳ ಮುಚ್ಚಿ ಮುಚ್ಚಳ ಬಿಟ್ಟುಗ ಮತ್ತೆ ದಾಲ್ ದೋಸೆ